ಹಲೋ ಫ್ರೆಂಡ್ಸ್ ಎಂಚೆಲ್ಲಾರು ಮಾತ್ರೆ ನಮಸ್ಕಾರ. ಇನಿ ನಮ್ಮ ಧರ್ಮಸ್ಥಳ ಪೋಂದುಲ್ಲ ಐತ ಬ್ಲಾಗ್ ಮಂತೊಂದುಲ್ಲೆ ಇತ್ತೆ ಧರ್ಮಸ್ಥಳದ ದ್ವಾರದ ಪೊಲ್ಲ ನಮ್ಮನೆಟೆ ರೂಮ್ ಬುಕ್ ಮಂದಿತ್ತ. ಫಸ್ಟ್ಗೆ ರೂಮ್ ತೋಪವೆ ರೂಮ್ ಎಂಚಂಡು ತುಲೆ అంటే 4 ಜನ ಜಿಪ್ಪುನದು ಡಬಲ್ ಬೆಡ್ ರೆಡ್ ಉಂಡು ಈ ಮೀಟ್ ರೆಡ್ ಆ ಮೀಟ್ ರೆಡ್ ಆನೆ ಬರೋದು ಫೋನ್ ಉಂಡು ಧರ್ಮಸ್ಥಳ ಇತ್ತೆ ನಮ್ಮ ವನಸ್ಸು ಕುಲ್ಲುದ ವನಸ್ತ ಫುಲ್ಲು ವೀಡಿಯೋ ಮನ್ಪರೆ ಆಪುಜಿ ವನಸಾಯಕ ನಮ್ಮ ಗೋಶಾಲೆ ಬೈದ ಇದು ನಂದಿ ಧರ್ಮಸ್ಥಳದ ಗಿರೀಶ ಅಂದ ಪುದರ್ ನೆತ್ತ ಬಾರಿ ಪಾಪ